ಆನಂದನೆ ಮೈನ್ ಎಂಗ್ಲಿಗೆ ಕೊಲಕ್ಕೆ ಹೋಗ್ತಾರೆ ಆನಂದ ಎಂಗ್ಲಿಗೆ ಡೈರೆಕ್ಷನ್ ಪೂರ ಎರುಕು ಸಟ್ಟು ಮಲ್ತದ ಎರುನು ಸಟ್ಟು ಮಲ್ತದ ಗಿಡದ ಕೊಡ್ತಾನಲ್ಲ ಅರೆ ಕಂಬಳಾಡ ಮೇಳ ಕಾರಣ ಎಂಗ್ಲಿಗೆ ಹಾ ಇವತ್ತು ಆನಂದನೆ ಎಂಗ್ಲಿಗೆ ಎಂಗ್ಲಿಗೆ ಮೇಳ ಕಾರಣನೇ ಯಾರು ಏರು ಸಟ್ಟು ಮಲ್ತ ಕೊರ್ನಿ ಏರು ತಂಡದ ಮಾರ್ಗದರ್ಶಕ. ಮಾರ್ಗದರ್ಶನ ಯಾರು ಪುನಗ ಬಾರಿ ಕೊಳಕೆದ ಪುರ ಆನಂದಣ್ಣ ಗಿಡವನ್ನು ತೂವರ ಬಾರಿ ತೋರ ಬರೋದು ತೂವರ ಕಂಡ ಬಿಟ್ಟು ಪೋಂದಿತ್ತು ಕಂಬಳ ಪೂರ ಇಕ್ಲ ಪೋಂದಿತ್ತ ಆವಾಗ ಆರ್ನ ತೂದು ಇಂಟ್ರೆಸ್ಟ್ ಅಲ್ಲ. ಆತ್ಮೀಯ ವೀಕ್ಷಕರೇ, ನಿಖಿಲ ಮಾತಾಡಲ್ಗ ನಮಸ್ಕಾರ. ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ನಿಖಿಲ್ನ ಕಳಕಳಿಯ ವಿನಂತಿ ತಾಯ್ತು ಬಂಡ ದಯವಿಟ್ಟು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಿಖಿಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. ವಾಯ್ಸ್ ಆಫ್ ಪುತ್ತೂರು ತೋಂದಿಪ್ಪುನ ಮಾತಾ ವೀಕ್ಷಕರಿಗೆ ನಮಸ್ಕಾರ. ನಮ್ಮ ಇನಿ ಉಬಾರ್ದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಡುಲ್ಲ. ನಮ್ಮ ನಮ್ಮನೊಟ್ಟಿಗೆ ಇತ್ತೆ ಸ್ವಸ್ತಿಕ್ ಯುವ ಬಾಂಧವರು ತಂಡದ ಕ್ಲೂಲರ್ ಅಕ್ಲನ ಒಂಜಿ ಪರಿಚಯ ಮಲ್ತೊಂದು ಬರ್ಕ. ಸರ್ ನಮಸ್ತೆ. ನಮಸ್ತೆ. ಪನ್ಲೆ, ಈರ್ನ ಒಂಜಿ ಕಂಬಳ ತಂಡಗ್ ಏತ್ ವರ್ಷದ ಒಂಜಿ ಇತಿಹಾಸ ಉಂಡು? ಎಂಗಳು ಸಾಧಾರಣ ಮಟ್ಟ ಒಂಜಿ ಯಾನ್ ತುಂಬ ಎರುಗಿಡ ಅಂತೆ ಎರುಗಿಡದ್ದು ಬೊಕ್ಕರಡ್ಡು ಎಲ್ಲ ಕಂಜಿಡ ಮಂತ ಅವು ನೇರಿದು ನೇರಿದು ತುಂಬದ ಎಲ್ಲೂ ಕಕ್ಕೆ ಬದಲಾವಣೆ ಫಸ್ಟ್ ಮೇಳ ಮಂತ. ವಾಯಿಸೆ ಬಿಡು. ಅವು ದಡ್ಡಿ ನಾಯರ್ಡ್ ನಾಯರ್ಡ್ ಎಲ್ಲಿ ಇಟ್ಟು ಆಜ್ ವರ್ಷ ಆಂಡ್. ಆಜ್ ವರ್ಷ. ಆಜ್ ವರ್ಷ ಆಂಡ್. ಹ್ಮ್ ಐದು ಒಕ್ಕ ಒಂದೇ ಈ ಕಂಜಿಲ ಎಂದೇದಂಡ ಈ ಕಂಜಿಲ ಎಂದೇದೊಂದು ಅವು ಜತೆಟ್ ಪಾರಿಜಿ ಐದೊಕ್ಕ ಮೇರ್ನಂಜಿ ಬೆಲೋಯಿ ರಣೀತೇರ್ನ ರಣೀತ್ ಮಡ್ಯಲಟ್ಟು ರಣೀತೇರ್ನಂಜಿ ಚಿನ್ನು ಎರುಳ ಬಂಜಿ ಅಂಗಲ ಚಿಂಟು ಎರು ನೆಟ್ಟಿ ಅವು ಮಲ್ತದ ಪಾಡ್ದು ಒಂಜಿ ಕುತಿ ಮಲ್ತದ ಮೂಜಿ ಕುತಿ ಮೂಜಿ ಸರ್ತಿ ಒಂಜಿ ಕುದಿಟ್ಟು ಗಿಡದಾದ್ ಓಮಂಜಿರು ಕಂಬಳಗ್ ಪಾಯ ಅವಳು ರಡ್ನ ಬೊಮ್ಮಣ್ಣ ಸೆಕೆಂಡ್ ಮೇಡ್ ಮಂತ ಆನಂದಣ್ಣ ಸಾಧಾರಣ ಒಂದು ಆನಂದಣ್ಣೆ ಪೂರ ಸಟ್ಟಿಂಗ್ ಇವತ್ತೂರು ಕೊಲಕ್ಕೆ ಹೊಡ್ತಿರು ಆನಂದಣ್ಣೆ ಎಂಗ್ಲೆ ಪೂರ ಸಟ್ಟಿಂಗ್ ಆರೆ ಕಾರಣ ಆನಂದಣ್ಣೆ ಇವತ್ತೂರು ಅಂಚ ನೆಕ್ಸ್ಟ್ ಕಂಬಳಾಡ್ ಇದಕ್ಕೆ ಕಟ್ಪಾಡಿ ಕಂಬಳ ಪೋಂಡು ಅವಳ ಸೆಕೆಂಡ್ ಮೇಡ್ ಮಾಡಿ ಐದು ಒಕ್ಕ ನೆಕ್ಸ್ಟ್ ಒಂಜಿ ಕಂಬಳ ಪೋಂಡು ಆಯ್ತು. ನೆಕ್ಸ್ಟ್ ಕಂಬಳ ಒಕ್ಕಡಿ ಗೊಲ್ಲಿ ಫಸ್ಟ್ ಮೇಡ್ ಮಂತನೆ ಸುರುತ ಕಂಬಳ ಫಸ್ಟ್ ಮೇಡ್ ಮಂತ ಮಂಗಡ್ಡೆ ಸೆಮಿಟ್ ಪೋಂಡು. ವಾ ವಿಭಾಗಡ್ ಈರ್ ಏಪಲ ಪಾಲ್ಪಡೆ? ನಾಡ್ದು ಎಲ್ಲ ಇಟ್ಟೆ. ಬೇತೆ ವಾ ವಿಭಾಗಡ್ ಸ್ಪರ್ಧೆ G G G ಮಲ್ದಿ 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 ಮಲ್ದಿ. ಇಲ್ಲದ ಕಿದೆಟ್ಟಿ ಏತೇರು? ಇಲ್ಲದಕ್ಕೆ ರಡ್ಡೇರು. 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 ಈತ ವರ್ಷಡ್ ಏತ್ ಮೆಡಲ್ ಆದಿಪ್ಪು ಸರ್? ಈ ವರ್ಷಡು ಎಂಗಲ್ನ ಪದಾರ್ಡ ಒಂಜಿ ಅವೆ ಓಮಂಜೋಡೆ ಫಸ್ಟ್ ಸೆಕೆಂಡ್ ಕಟ್ಪಾಡಿಡ್ ಅವು ಮೊಗಲ ಕಾಪು ದಕನ ಪದಾರ್ಡ್ ಅಂದ್ ಸೆಕೆಂಡ್ ಕಾಪು ಕಲ್ಲದ ಪದಾರ್ಡ್ ಗಿಡ ಅಗಲಂಜಿ ಬಣ್ಣ ಎಂಗಲ ಪ್ರಿನ್ಸಿಪ್ ಒಟ್ಟುಗುಲ್ಲ ಅಂಚಾಡು ಅಗಲ ಪದಾರ್ಡ್ ಗಿಡದ ಅಗಲ ಗಿಡ ಸೆಕೆಂಡ್ ಮೇಡ್ ಐದಕ್ಕ ಒಕ್ಕಡಿ ಗೊಳಿದ ಕಂಬಳಡ್ ಎಂಗಲ್ನ ಅಂದಿಟ್ಟು ಫಸ್ಟ್ ಮೇಡ್ ಮತ್ತೆ ಹಾ. ಇನಿ ಉಬಾರ್ದ ಕಂಬಳ ಇನಿ ಏರ್ ನೋಟಿ ಗಿಡ ಒಂದು ರಾತ್ರಿ ಇಲ್ಲಿ ಒಂಜಿ ಒಂಜಿ ಏರಿಯಾಗಲ್ಲ ಚಿಂಟು ಬಣ್ಣದ ಬೊಕ್ಕೊಂಜಿ ಚಿನ್ನು ಬೆಲ್ವೈದ ಮಡ್ಯಲಟ್ಟು ರಣೀತೇರ್ ರಣೀತೇರ್ ಬಣ್ಣದ. ಇನಿ ರಡ್ಡು ಕಂಬೈನ್. ರಡ್ಡು ಕಂಬ ಇದು ಗಿಡ ಅಂದಲ್ಲ ಎಂಗ ನೆಲಿಕರ್ ಸ್ವಸ್ತಿಗೆ ಒಂದರ ಪುದರ್ ಎಂಗಲ್ನ ಅಣ್ಣ ಇರು ರಡ್ಡು ಪಾಲ್ದ ಕಂಬ. ಪನ್ಲೆ, ಇರ್ನ ಏರು ಗಿಡವನಾರಿ ಏಪಲ? ಗೌತಮ್ ಗೌಡರು. ಗೌತಮ್. ಮಾಮ ಮಾಮ ಗೌತಮ್ ಗೌಡ. ಎಂಜೋಂಡು ತಂಡದ ಸಹಕಾರ ಪೂರ ಎಂಜೋಂಡು? ತೊಂದ್ರೆ ಏತ್ ಜನ ಉಲ್ಲೇರಿ ಇರ್ನ? ಎಂಗಲ ಡಿಂಬುಡು ಒಂಜಿ ರಡ್ಡು ತಂಡಡಪ್ಪ ಒಂಜಿ 10 30 ಜನ ಉಲ್ಲ. 30 35 ಜನ ಉಲ್ಲ. 35. ರಡ್ಡು ತಂಡಡು. ರಡ್ಡು ತಂಡ. ಬೆಲೊಯ್ದ ಒಟ್ಟುಕುಲ ಎಂಗಲ ನೆಲಿಕರ ಒಟ್ಟುಕುಲ 30 35 ಜನ ಉಲ್ಲ. ಇರ್ನ ಇಲ್ಲಲ್ಲಿ ಏತ್ ಜನ ಇಪ್ಪೇರ್ ಏಪಲ? ಎಂಗಲ ಇಲ್ಲ ಒಂಜಿ 2 9 ಜನ ಉಲ್ಲ. ಇಲ್ಲದಕ್ಲೇನ ಸಹಕಾರ ಪೂರ? ಇಲ್ಲದ ಅಕಲ್ನ ಸಹಕಾರ ಎಡ್ಡೆ ಅಕಲ್ನ ಸಹಕಾರ ಎಂಗ್ಲಿಗೆ ಎಡ್ಡೆ ಮಾಹಿತಿ ಇಜ್ಜಿಂಡ ಎಂಜ ಹೋದ್ರೆ ಎಂಗ್ಲು ಪಗಲು ಬೇಲೆ ಹೋಗ ಇಲ್ಲ ಪೂರ ಎಂಗ್ಲ ಪೊಂಜೆವು ಜೋಕುಲು ಮಾತ್ರ ಇಪ್ಪುನ ಅಗಲೆ ಪೂರ ಇರ್ತಾರೆ ಅಕಬಲೆ ಪೂರ ತೂಪುನ ಅಗಲೆ ಅಗಲೆ ಬಾರಿ ಉಮೇದುಂಡು ಅಂಚಾಡ ಹತ್ರ ಎಂಗ್ಲಿಗೆ ಒಂಜಿ ಖುಷಿ ಆಪುಂಡು ಎಂಗ್ಲಿಗೆ ಇಲ್ಲಡ್ ಮಂತ ಅಂಜಿ ಮಂತ ಎಡ್ಡೆ ನೆಟ್ಟಿತ್ತಿನ ಮಾತ್ರ ಅದು ಖುಷಿ ಏರು ಕಟ್ರೆ ಏರು ಗಿಡ ಪೂರ ಈನೆಲ್ಲ ಎಂತ ಸಮಸ್ಯೆ ಎಂತ. ಪನ್ಲೆ, ಇರೆಗ್ ಏರು ತಾಂಕೋಡು ಪನ್ಪಿನ ಒಂಜಿ ದಾಯ ಬತ್ತನ್? ಇರ್ ಎಂಚಲ ಕಂಬಳಡ ಇತ್ತಾರೆ. ಎಂಗ್ಲು ಕಮಲ ಇತ್ತ. ತಾಂಕೋಡು ಪನ್ಪಿನ ಒಂಜಿ ತಾಂಕೊಡು ಪಂಡ ಕಮಲಡ್ ಇತ್ತ ಬೊಕ್ಕ ಒಂಜಿ ಏರು ಎಂಗ್ಲು ಕಾಂತಾರಡ್ದು ಒಂಜಿ ಏರುನು ಒಂಜಿ ಎಲ್ಲ ಕಂಜಿನ ಪದಾರ್ಥ ಅವು ಕಾಂತಂದು ಕುದರ್ದಿ ಅವು ಎಡ್ಡೆ ಪಾರ ಸುರಾಂಡ ಅವು ಪೈವಳಿಸಿದ ಗುಣೇರಿ ಅಗಲ್ ಕೊಣದು ಬೊಕ್ಕ ಎನ್ನ ಅಮ್ಮೆರೆಗ್ ಕಾಯಿ ಬಾರಿ ಕಮಲದ ಮರಲ ಐಕ್ ಕುಡರಡ್ಡಿ ಕಂಜಿಲ ಅವಳು ಮೇಲೆ ಕಂಜಿಲ ಕೊಣತ ಎಂಗ್ಲು ಕೊಣತ ಅವೇ ಕಂಜಿಲು ಕಕ್ಕೆ ಬದ ಕಮಲ ಫಸ್ಟ್ ಮೇಡ್ ಮಂತ ನಾಯರ್ದ ಇಲ್ಲ ಬರಬಡ ಬಾಗಡು ಫಸ್ಟ್ ಮೇಡ್ ಮಂತ ಐದೊಕ್ಕ ಐಕ್ಲೇನ ಗಿರಾಕಿ ಐಕ್ಲೇನ ಕೊರಿಯ ಒಂಜಿ ಒಂಗರத்தில் ಕೊರಿಯ ಒಂಜಿ ಪೆರಿಯವದಕ್ಲೆ ಕೊರಿಯ ಐದೊಕ್ಕ ಉಂದಿರಡ್ಡು ಕೊಣತ ಚಿಂಟುಲ ಮುನ್ನೆಲೆ ಅಂತ ಪುದರ್ದಿ ಐತೆ ಮುನ್ನೆ ಇಲ್ಲಡುಂಡು ಅವು ಐಟ್ ನೆಟ್ಟಪ್ಪ ಭಾರತಿ ಬಂಡದು ಬೇಲೋ ಐದ ಚಿನ್ನುನು ಪಾತೊಂಬತ್ತು ಬೇಲೋ ಐದಲ್ಲ ಎಂಗ್ಲು ನೆಲಿಕರ ಸ್ವಸ್ತಿಗೆ ಕಮೆಂಡ್ ಅದು ಗಿಡ ಅಂದ ಆತೆ ಬೊಕ್ಕ ಆನಂದನೆ ಮೈನ್ ಎಂಗ್ಲಿಗೆ ಕೊಲಕ್ಕೆ ಹೋಗ್ತಾರೆ ಆನಂದ ಎಂಗ್ಲಿಗೆ ಡೈರೆಕ್ಷನ್ ಪೂರ ಏರುಕು ಸಟ್ಟು ಮಲ್ತದ ಏರುನು ಸಟ್ಟು ಮಲ್ತದ ಗಿಡದ ಕೊಡ್ತಾನಲ್ಲ ಅರೆ ಕಂಬಳಾಡ ಮೇಳ ಕಾರಣ ಎಂಗ್ಲಿಗೆ ಹಾ ಇವತ್ತು ಆನಂದನೆ ಎಂಗ್ಲಿಗೆ ಎಂಗ್ಲಿಗೆ ಮೇಳ ಕಾರಣನೇ ಯಾರು ಏರು ಸಟ್ಟು ಮಲ್ತ ಕೊರ್ನಿ ಏರು ತಂಡದ ಮಾರ್ಗದರ್ಶಕ. ಮಾರ್ಗದರ್ಶನ ಯಾರು ಎಂಗ್ಲಿಗೆ ಇವತ್ತು ಆನಂದನೆ. ಇರ್ನ ಎರುತ್ತ ಬಗ್ಗೆ ಪನ್ಪುಂಡ ಎಂಚ ಸ್ವಭಾವ ಪೂರ? ಸ್ವಭಾವ ಬಾರಿ ಎಡ್ಡೆ ಒರಿಯಾಗ ಚೂರು ರಗಲೆಜ್ಜಿ ಇವು ಇತ್ತೀಚಿನ ಜೋಕುಲು ಇತ್ತೆಲ್ಲ ಬಾಲೆ ಪದ ಹೋಗ್ಲಿಲ್ಲ ರಗಲೆಜ್ಜಿ. ತಂಡದಕ್ಲತ್ ಬೇತಕ್ಲು ಬತ್ತುಂಡಲ್ಲ? ದಾಲೆಜ್ಜಿ, ದಾಲೆಜ್ಜಿ, ದಾಲೆಜ್ಜಿ ಮಣಿಪಿಜಿ ರಗಾಲೆಜ್ಜಿ, ಏರ್ಲ ಪದ ಓಡಿ. ಬಾರಿ ಸ್ವಾಮಿ ಏರು ದಾಲ ರಗಲೆ ಮಲ್ಪಿಜಿ ಏರು ಬಾರಿ ಬುದ್ಧಿ ಎತ್ತಿ ಬೇಡಿ ಜಿಂಟು ಬಂಡಾಂಡ ಬರ್ಪೆ ಬೊಕ ಇಲ್ಲದ ಇದೇ ಟಿಪ್ಪುನ. ಕೇಟ್ ಅಂದ್ ಚಿನ್ ಹಾ ಚಿನ್ನುಲ ಚಿಂಟುಲ ಎಡ್ಲ ಇತ್ತೆ ಇಲ್ಲಡೆ ಪಣ ಎಂಗ್ಲ ಇಲ್ಲಡೆ. ಬೇತದ ದಂಡ ಪಂಡ್ರುಂಡ ಇರ್ನ ತಂಡದಕ್ಲೆ? ಬೇತೆ ದಾಲ ಇತ್ತಿನ ಪಂಡ ಇಜ್ಜಿ. ಪಂಡ ಎಂಗ್ಲ ತಂಡದ ಜವಣಿಯರು ಪೂರ ಎಡ್ಡೆ ಸಪೋರ್ಟ್. ಪಂಡ ಎಂಗ್ಲು ಏರೆಗ್ಲ ದುಡ್ಡು ಕೊರ್ದು ಒಂದು ಅತ್ತು ಎಂಗ್ಲ ಫ್ರೆಂಡ್ಸ್ ಪೂರ ಗಿಡವಣ ಎಂಗ್ಲು. ಮಾತ ಊರ್ದಕ್ಲೆ? ಮಾಂತ ಊರ್ದಾಗ ಮೆಕ್ಕಿ ಬಲೆ ಎಂಗ್ಲು. ಪಂಡ ಮೆಕ್ಕಿ ಬಲೆ ಫ್ಯಾಮಿಲಿ ಆಗ್ಲು ಪೂರ ಒಂಜಿ ಮೆಕ್ಕಿ ಬಲೆ ಒಟ್ಟುಗಾತು ಏರು ಕಟ್ಟುದು ಏರು ಗಿಡ್ಪುಂಡು. ಐದಕ್ಕೆ ಏಳು ಎಂಗ್ಲು ಬೆಲೆ ಒಯ್ದಾಗ್ಲು ಒಟ್ಟುಗಾತು ಒಟ್ಟುಗ ಅಂದ್ ಕಮೆಂಡ್ ಅದು ಗಿಡ. ಸರ್, ಈರ್ ಬನ್ಲಿ ಸ್ವಸ್ತಿಕ ದಂಡದೊಟ್ಟಿಗೂ ಈ ಇನಿ ಕಂಬೈನ್ ಅದ್ ಗಿಡ ಎಂಚ ಈರ್ನ ಅಂಗಿ? ತೊಂದರೆ ಸುಂದರನ್ನೇ ಬಾರಿ ಪಾಪದಾರು ಹೋಯಕ್ಕಲ್ಲ ಇಜೆಸ್ಟ್ ಆಪೇರು ಎಂಕಲ್ನ ಒಟ್ಟು ಎಂಚಿನ ಪಂಡಲ ಆ ಅಂಚ ಮಲ್ಪೆ ತೊಂದರೆ ಮಲ್ಪೇರು. ಈರ್ನ ತಂಡದ ಒಂಜಿ ಬಗ್ಗೆ ಪನ್ಪುಂಡ, ಏತ್ ವರ್ಷಡ್ದು ಕಂಬಳ ಕುಟ್ಟಡುಲ್ಲ? ಎಂಕ್ಲ ಒಂಜಿ ರಡ್ಡ್ ವರ್ಷ ಉಂಟು ಏರ್ ಕಟ್ಟುದು. ಇಂಚೆನೆ ಒಂಜಿ ಗಮ್ಮತ್ ಒಂಜಿ ರಡ್ಡ್ ಕಂಜಿಲ್ ಮಲ್ತಿತ್ತ. ಇಲ್ಲಾಡ್ ಒಂಜಿ ಪೋಯ್ ವರ್ಷ ಕುದಿ ಮಲ್ತದ ಅಲ್ಲ ಬಲ್ತೊಲಿತ್ತ. ಅರ್ದ್ ಬೊಕ್ಕ ಈ ಚಿನ್ನುಲ ಬೊಕ್ಕ ಒಂಜಿ ಬೊಲ್ಲೆ ಅಂದ್ ಇಲ್ಲಾಡುಂದೆ ಅಯ್ನ್ ಪಾಡ್ದ್ ಗಿಡದ ಪೋಯ್ ವರ್ಷ ಎಡ್ಮ ಪೂರ ಬರೊಂದಿತ್ತ ಎಂಕ್ಲು. ಈ ಸರ್ತಿಲ ಒಂಜಿ ಕಂಬ ಬೆದ್ರ ಕಂಬಳಡ್ ಎಡ್ಮ ಹೋದ. ಬೊಕ್ಕ ಎಂಕ್ಲು ಬೊಲ್ಲೆ ಒಂಚೂರು ಕಮ್ಮಿ ಆವೊಂದು ಸುಂದರಣ್ಣ ಪಾತೆರ್ದು. ಬೊಕ್ಕ ಆನಂದಣ್ಣ ಒಂಜಿ ಎರು ಮಲ್ತ್ ಕೊರಿಯೆರ್, ಸುಂದರಣ್ಣ ಗುರ್ತ ಮಲ್ತ್ ಕೊರಿಯೆರ್. ಅವೆಡ್ದ್ ಬೊಕ್ಕ ಜೊತೆ ಮಲ್ತುದು ಎಂಕ್ಲು ಮೀಯಾರಡ್ ಕುದಿ ಮಲ್ತ. ಕುದಿ ಮಲ್ತ್ ಮೂಸುತ್ತು ಗಿಡ ಮೂಸುತ್ತು ಗಿಡದ ಬೊಕ್ಕ ನೆಕ್ಸ್ಟ್ ಕಂಬಳ ಓಮಂಜಿರುಡೆ ಬತ್ತುದು ಸೆಕೆಂಡ್ ಮೆಡಲ್. ಬೇತೆ ವಿಭಾಗಡ್ ಪೂರ ಈರ್ ಸ್ಪರ್ಧೆ ಮಲ್ತಾರ ಒಂಜೆಟ್ ಮಾತ್ರ? ನಾಡ್ದಲ್ಲೇ ಮಾತ್ರ. ಈರ್ನ ಕಿದೆಟ್ ಏತುಂಡು? ಎಂಕಲ ಇತ್ತ ಇತ್ತ ರಡ್ಡುಲ್ಲ ಚಿಂಟುಲ್ ಚಿನ್ನುಲ ಬೊಲ್ಲೆಲ ಅವಲುಂಟು ಮೊಕುಲ. ಈರ್ನ ಈರ್ನ ತಂಡದಕ್ಲೆನ ಸಹಕಾರ ಪೂರ ಎಂಚ? ತೊಂದರೆ ಇಲ್ಲದ ಸಹಕಾರ? ಇಲ್ಲಾಡ್ ಎಂಕಲ ಬೇಲೆ ಒಪ್ಪ ಒಂದೇ ನಾನು ಏರ್ಪೋರ್ಟ್ ಜಾಬ್ ಉಡುಲ್ಲ. ಅಂಚ ಇಲ್ಲಾಡ್ ಬುಡೆದಿ ಬೊಕ್ಕ ಮಗಲ್ ಪೂರ ಏರ್ಲೆನ್ ಚಾಕ್ರಿ ಮಲ್ಪೆರ್ ಪೂರ. ಈರೆಗ್ ದಯ ಬತ್ತುಂಡು ಒಂಜಿ ಏರು ತಾಂಕೊಡು ಕಂಬ್ಳಡ್ ಪಾಲ್ ಪಾಡೊಡು ಬನ್ನಿ? ಎಂಕಲ ಬಂಡ ಕಿನ್ನಿಪುನಾಗ ಬಾರಿ ಕೊಳಕೆದ ಪೂರ ಆನಂದಣ್ಣ ಗಿಡವನ್ನ ತೂವರ ಬಾರಿ ತೋರ ಬರೋ ತೂವರ ಕಂಡ ಬಿಟ್ಟು ಪೋವೊಂದಿತ್ತ ಎಂಕುಲು. ಕಂಬಳ ಪೂರ ಇಕ್ಲ ಪೋವೊಂದಿತ್ತ. ಅವಾಗ ಆರ್ನ ತೂದು ಇಂಟ್ರೆಸ್ಟ್ ಆಂಡ್. ಬೊಕ್ಕ ಎಂಕುಲು ಒಂಜಿ ರಡ್ಡ್ ಎಂಕುಲು ಸಾಯ್ಬೇರ್ ಇತ್ತೇರು ಬೆಳೆ ಸ್ಟಾರ್ ದಾರ್. ಆರ್ ರಡ್ಡ್ ಕಂಜಿ ಕೊನತ್ತದು, ಬಾಂಗ್ಲಾ ಸ್ಟಾರ್. ಆರ್ ಒಂಜಿ ರಡ್ಡ್ ಕಂಜಿ ತಿತ್ತೊನಕ ಬಂಡದು ಶಿವಮೊಗ್ಗ ಹೋಗ್ಬೋದು ಕೊನತ್ತ ರಡ್ಡ್ ಕಂಜಿ. ಅವು ಎಂಕ್ಲು ಇಲ್ಲಾಡ್ ಇತ್ತಿನಿ ಎಂಕ್ಲೆ ತಾಂಗೊಂದು ಇತ್ತಿನಿ. ಬೊಕ್ಕ ತಾಂಗದ್ ಬಲ್ತುಂಡು ಒಂತೆ ಶೋಕ್ ಬಲ್ತುಂಡು ಅಂಚ ಇಂಟ್ರೆಸ್ಟ್ ಶುರು ಆಯ್ತು. ಅಂಚಾದ್ ಈ ಸರ್ತಿ ಒಂಚೂರು ಸೋಕ್ ಬಲ್ತೊಂದುಲ್ಲ. ಇದು ರಡ್ಡ್ ವರ್ಷಡ್ದು ಉಲ್ಲಾರ್? ಹಾ, ಉಲ್ಲಾರ್. ಹೊಲಡ್ ಮೆಡಲ್ ಪೂರ ಆತುಂಡ ಏತ್ ಆತುಂಡ? ಈ ಸರ್ತಿ ಆಯ್ತು. ಒಟ್ಟಿಗೆ ಕಮ್ಮೆಂಡ್ ಆದ ಎಂಕ್ಲೆಗ್ ಮೂಜಿ ಮೆಡಲ್ ಆತು. ಮೂಜಿ ಮೆಡಲ್ ಆತು. ಬೊಕ್ಕ ಈರ್ನ ತಂಡದ ಬಗ್ಗೆ ದಾದಾಂಡ? ಎಂಕ್ಲೆ ಇನಿ ಇಜ್ಜೆರ್ ಫಂಕ್ಷನ್ ಇತ್ತು ಅಂತ ಓಜೆ ಒಂಜಿ ರಡ್ಡ್ ಮೂರು ರಡ್ಡ್ ಮೂರು ಜನ ಉಲ್ಲೆರ್ ರಾತ್ರಿ. ಬೊಕ್ಕದಾಗ್ಲ ಪೂರ ಫಂಕ್ಷನ್ ಬರ್ರ ಆಯ್ಚಕ್ಲೆ ತೊಂದ್ರೆ ಇಲ್ಲ ಸಾಗರ ಎಡ್ಡೆ ಎಡ್ಡೆ. ಈತ್ ಪೊರ್ತು ಪಾತೆರ್ದು ಇರ್ನ ತಂಡದ ಬಗ್ಗೆ ಒಂಜಿ ಪರಿಚಯ, ತಂಡದ ಇತಿಹಾಸ, ತಂಡದ ಜವನೆರ್ನ ಬಗ್ಗೆ ಪೂರ ಪಾತೆರಿಯೆರ್. ಎಂಕ್ಲೆನ ಚಾನೆಲ್ ದ ಪರವಾದ್, ಎಂಕ್ಲೆನ ವೀಕ್ಷಕರ್ನ ಪರವಾದ್ ಇರೆಗ್ ಮಸ್ತ್ ಧನ್ಯವಾದ ಸರ್.